ಬೆಲೆ ಸುರಲ್ಪಿ ರಾಹುಲ್ ಪರುಣ್ ಸೊ ಹೆಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್. ಸೊ ಇನ್ನು ಸ್ಯಾಟರ್ಡೇ ಪೂರ ಒಟ್ಟು ಸೇರ್ದ ಯಾನು ರಾಹುಲ್ ರಿತೇಶ್ ಅವಲ್ಲಿ ಚೂರು ಬೇಲೆ ಅಲ್ತೊಂದಲ್ಲಿ. ಸೊ ಇತ್ತೆ ಸಮ್ಮರ್ ಸ್ಪೆಷಲ್ ಪಂಡ ಪೂರ ನಮ್ಮೈತೆ ಸೆಕೆಗೆ ಪೂರ ಚಂಡೆ ತೋಲಿ ನಿಕ್ಕಲು ಪೂರ ಸೆಕೆಗೆ ಕಿರಿಕಿರಿ ಅವನುಂಟು. ಸಂಜೆ ಐತೆ ನಮ್ಮೊಂದು ಬೈಯದ ಟೈಮ್ ಈವ್ನಿಂಗ್ ಸ್ಪೆಷಲ್ ಒಂಜಿ ಮಲ್ಪಗಂತ ಪ್ಲ್ಯಾನ್ ಮಾಡ್ದ ಪಂಡ ಈ ವೀಕ್ದ ನಡು ಲಾಗ್ ಪಾಡ್ದಜ ಅಂಚ ದಿನದ ಲಾಗ್ ಪಾಡ್ಗಂದು ಒಂಜಿ ಪ್ಲ್ಯಾನ್ ಮಾಡ್ದ. ಸೊ ಎಗ್ ಬತ್ತೈದ, ಸೊ ಎಗ್ ಬಾಯ್ಲ್ ಮಲ್ಪರ್ತಿತ್ತು, ಎಗ್ ಬಾಯ್ಲ್ ಅವನುಂಡು. ಸೊ ಎಗ್ ಫ್ರೈ ಮಲ್ಪಾರುಂಡು, ಎಗ್ ಫ್ರೈ ಬಕ್ಕೊಂಜಿ ಮಾಕ್ಟೇಲ್ ಮಲ್ಪಾರ ರೆಡಿ ಮಲ್ದ. ಸೊ ಮಾಕ್ಟೇಲ್ ದಾದ ಎಂಚ ಮಲ್ಪ ನಿಕ್ಲೆ ತೋಪವೇನೆ. ಸೊ ಸದ್ಯಗಿತ್ತ ಮೂರು ದಿಕ್ಕಿಲ್ ರೆಡಿ ಅವನು ರೀತಿಗಳು ಪಾಡ್ದಿರು ಅಲ್ಪ ಮಲ್ತೊಂದಿಲ್ಲೇರು. ಸೊ ಪೂರ ಸುರತ ದಿಕ್ಕೆಲ್ಲ ಅವನು ರೆಡಿ ಮಲ್ಪಗ ಅಡ್ದೋಕ ನಮ್ಮ ಎಗ್ ಫ್ರೈ ಮಲ್ತು ಬೊಕ್ಕನಕ್ಲೆ ಮಾಕ್ಟೇಲ್ ಮಲ್ತು ತೋಪ. ಸೊ ಇತ್ತು ಬಲಿ ಪಿದಾಡ್ಕ. ಹಲೋ ಗೈಸ್, ಮತ್ತು ಬತ್ತ ಸೊ ಎಗ್ ಬಾಯ್ಲ್ ಆಂಡಿ. ಸೊ ರಾಹುಲ್ ರೀತಿಸ್ಲ ಎಗ್ ಚೂಲಿಗೆ ತೊಂದಿಲ್ಲೇರು. ಸೊ ಯಾನು ಮಸಾಲ ರೆಡಿ ಮಲ್ ತೊಂದಿಲ್ಲೆ. ಸೊ ಏನು ಮಸಾಲಾಗ ದಾದ ಯೂಸ್ ಮಾಡ್ತಂದಿಲ್ಲ ಬಂಡ ಚಿಲ್ಲಿ ಪೌಡರ್ ಬೊಕ್ಕ ಮ್ಯಾಗಿ ಮಸಾಲ ಬೊಕ್ಕ ಒಂಚೂರು ಮಂಜುಳದ ಪುಡಿ. ಹಾಂ ಉಪ್ಪು ಕಾಣತ್ತಿಚ್ಚ. ಸೊ ಗೈಸ್ ಯಾನಿದೆ ಉಪ್ಪು ಕಂಡ್ರಬಹುದಲ್ಲೇ ಎಂದನೇ ಸಲ ಪ್ರತಾಪ್ ಎನ್ನ 4ನೇ ಸಲ ಮಾರ್ಲು ಬೋಡ 5 ದೂರ ಬತ್ತು ಬೇರೆ ಅವಳೆ ಮಲ್ತಲೆ ಅಂತ. ಸೊ ಗೈಸ್ ಉಪ್ಪು ಒಂಜಿ ಬುಡ್ದು ಬತ್ತಿತ್ತೆ. ಸೊ ಉಪ್ಪು ಕಾಣತ್ತೆ. ಸೊ ಐತೆ ಚಿಲ್ಲಿ ಪೌಡರ್, ಮ್ಯಾಗಿ ಮಸಾಲ, ಚೂರು ಮಂಜುಳದ ಪುಡಿ, ಉಪ್ಪು ಬೊಕ್ಕ ಲೆಮನ್ ಐತೆ. ಈತೇನು ಮಿಕ್ಸ್ ಮಾಡ್ದು ಒಂಜಿ ಪೇಸ್ಟ್ ರೆಡಿ ಮಲ್ಪಗ ಬೊಕ್ಕ ನಮ್ಮನ್ನ ಬಾಯ್ಲ್ ಆದ ಎಗ್ಗನ್ನು ನೆಕ್ ಪಾಡ್ದು ಮಿಕ್ಸ್ ಅಲ್ಪರುಂಡು. ಸೊ ನಿಕ್ಲೆ ಪ್ರೊಸೀಜರ್ ತೋಪ ಎನ್ಬಲ್ಲಿ ಸ್ಟಾರ್ಟ್ ಅಲ್ಪಗ. ತಿರ್ಕೊಂಡು ಅಂತ ಸೊ ಗೈಸ್ ಪೇಸ್ಟ್ ರೆಡಿ ಆಗ್ತದೆ. ಸೊ ರಾಹುಲು ಎಗ್ ಕಟ್ ಮಾಡೋದಲ್ಲಿ ನಮ್ಮೈತೆ ಒಂಜಿ ಎಗ್ಗನ್ನು ಗೆತವನ್ನು. ಸೊ ಎಗ್ಗನ್ನು ಲಾಯ್ಕ್ ಮಲ್ತು ಪೊರೆಲ್ತು ಮಸಾಲ ಪಾಡ್ದು ನಿಂಕೊಂಟೆಡ ಪೂರ ಬಚ್ಚು ನಂಜಿ ಮಾಡಿ ಈ ಪಾಡ್ಮೆ ಪೂರ ಚುಚ್ಚುರ ಪುಡಿ ಫುಲ್ ಮಾಡಲ್ಲ ಸಾಧಿಸ್ಬಿಟ್ಟೆ. ಸೊ ಗೈಸ್ ಇತ್ತೆ ಸುತ್ತ ಬೇಲೆ ಒಂದುಂಡು. ಸೊ ಸೂಪ್ ಹೊತ್ತಾದಿನಿ ನಾನಿತ್ತೆ ರೆಡಿ ಮಲ್ದಿನ ತುಲಿ ಎಂಚ ಏತ್ ಲಾಯ್ಕ್ ಬೈದಂತುಲಿ. ಸೊ ಎಡ್ಡೆ ಮಸಾಲ ಒಯ್ತೊಂದುಂಡು. ಸೊ ನೀನಿತ್ತೆ ಫ್ರೈ ಮಲ್ಪರುಂಡು. ನೀವು ಫ್ರೈ ಮಲ್ತು ನಿಕ್ಲೆ ಬೊಕ್ಕ ಮಾಕ್ಟೇಲ್ ಮಲ್ತು ಹೋಪಾಗನೆ. ಸೊ ಒಂದೇನು ಬೇಗ ಫ್ರೈ ಮಲ್ಪು. ಸೊ ಗೈಸ್ ಎಗ್ ಫ್ರೈ ಆತನು ಟೂಲಿ. ಸೊ ಎಗ್ ಲಾಯ್ಕ್ ಫ್ರೈ ಆತಂಡೆ. ಸೊ ರೀತಿಗೆ ಲಾಯ್ಕ್ ಮಲ್ತು ಫ್ರೈ ಮಲ್ತಂದು ಎಗ್ಗನ್ನೇ. ಸೊ ಐತೆ ಎಗ್ ಫ್ರೈ ಆಯ್ ಬೊಕ್ಕ ನಮಗೈತೆ ಮಾಕ್ಟೇಲ್ ಮಲ್ಪರುಂಡು. ಸೊ ನೀನೈತೆ ಫ್ರೈ ಮಲ್ತು ನಮ್ಮ ಸೈಡ್ ದೀಪ ಬೊಕ್ಕ ನಿಕ್ಲೆ ಮಾಕ್ಟೇಲ್ ಅನ್ನು ತೋಪಾವ. ಸೊ ಬಲೆ ಪಿದಾಡ್ಕ. ಸೊ ಗೈಸ್ ಮೂಲ ನಮ್ಮನ್ನ ಪಲ್ಸ್ ಚಾಕ್ಲೇಟ್ ಪೊಡಿ. ಸೊ ಪಲ್ಸ್ ಚಾಕ್ಲೇಟ್ ಫುಲ್ ಪೊಡಿ ಮಲ್ದ. ಸೊ ತೋಲಿ ಪಲ್ ಚಾಕ್ಲೇಟ್ ಪೊಡಿ ಆತ ರಿತೇಶ್ ಪೊಡಿ ಮಲ್ದಿ ಚಾಕ್ಲೇಟ್ ಲಾಯ್ಕ್ ಮಲ್ತಿ. ಸೊ ಎಡ್ಡೆ ಕ್ರಶ್ ಮಲ್ತು ಪೊಡಿ ಮಲ್ತು ಬಾರ್ದಿ. ಸೊ ಒಂದು ನಿಗ್ಲಿಗಿತ್ತೆ ನಮ್ಮ ಮಾಕ್ಟೇಲ್ ಎಂಚ ಮಲ್ಪಂದು ಏನು ಕಂಪ್ಲೀಟ್ ತೋಪಾವೆ. ಸೊ ಬಲಿ ಕಂಟಿನ್ಯೂ ಮಲ್ಪುಗ. ಎಗ್ ಫ್ರೈ ಆತಂದ್ರೆ
ಸೊ ಪೀಲ್ ಉಂಡು ಸೊ ಚೀಪ್ ಆ್ಯಂಡ್ ಬೆಸ್ಟ್ ಮಾಕ್ಟೇಲ್ ನಮ್ಮನ ಸೊ ಮುಲ್ ಪಲ್ಸ್ ಚಾಕ್ಲೇಟ್ ಪೊಡಿ ಮಲ್ದೀತ ಸೊ ಇತ್ತೆ 4 ಗ್ಲಾಸ್ಗಳ ಲೆಮನ್ ಪುಂಟು ದೀತ ನಮ್ಮ 4 ಸೊ 4 ಲೆಮನ್ ಪುಂಟು ದಾತ ಇತ್ತೆ ನಮ್ಮ ಪೊಡಿ ಮಲ್ದಿನ ಪಲ್ಸ್ ಚಾಕ್ಲೇಟ್ ಪೊಡಿ ಪಾಡೊಂದಿಲ್ಲ ಸೊ ಮಾತೆಗ್ಲ ಪಲ್ಸ್ ಪೊಡಿ ಪಾಡ್ಗ ಒಂದೊಂದು ಟೀ ಸ್ಪೂನ್ ಪಾಡೊಂದಿಲ್ಲ ഒരു ഇടയാക്ക് ಸೊ ಒಂಜಿ ಬೇಲೆ ಅಂಡಿ ಸೊ ನಾನು ಇತ್ತೆ ಇಂದ ಮತ್ತೆ ಸುರುಕ್ ಕೊಂಜಿ ಪಾಡ್ಗ ಸೊ ಫಸ್ಟ್ ಗ್ಲಾಸ್ ಸೊ ಒಂಜಿ ಬಾಟ್ಲಿ ಖಾಲಿ ಸೊ ಒಂಜಿ ರೆಡಿ ಆಗ್ತದೆ ಸೊ ನಾನು ಬಾಕಿದ ರೆಡಿ ಅಲ್ಪೋಡ ಅಲ್ಪೋಡ ರಾಹುಲ್ ಪರುಣ್ ಸೊ ಗೈಸ್ ಮತ್ತೆ ರೆಡಿ ಆಗ್ತದೆ ಸೊ ಪಿರಾಡ್ ಮಾಕ್ಟೇಲ್ ಸೊ ಇಂದ ಮಾಕ್ಟೇಲ್ ಇಂಚ ಬೈದಂತಲಿ ಸೊ ಲೈಟ್ ಗ್ರೀನ್ ಉಂಡು ಸೊ ಪಲ್ಸ್ ಚಾಕ್ಲೇಟ್ ಲೈಟ್ ಗ್ರೀನ್ ಪ್ಲಸ್ ಚೀಪ್ ಆ್ಯಂಡ್ ಬೆಸ್ಟ್ ನಮ್ಮನ್ನ ಪೀಲೋ ಹಿಡ್ದು ಬೊಕ್ಕ ಟೇಸ್ಟ್ಗೆ ತಕ್ಕ ಚೂರು ಲೆಮನ್ ಸೊ ಮಾತ್ರ ರೆಡಿ ಆಗ್ತದೆ ಟೇಸ್ಟಿ ಸೊ ಐಸ್ ಉಂಡು ಕೋಲ್ಡ್ ಉಂಡು ಚಿಲ್ಡ್ ಉಂಡು ಸೊ 4 ಎಗ್ ಒರಿಯರಿ ಆಗೊಂದು ಎಗ್ ಪ್ಲಸ್ ನಮ್ಮನ್ನ ಚಿಲ್ಡ್ ಮಾಕ್ಟೇಲ್ ಸೊ ನೀವು ಮಾಕ್ಟೇಲ್ ನಿಗುಲ ಟ್ರೈ ಮಾಡ್ಬೋದು ಪ್ರೊಸೀಜರ್ ಆದಂತ ಪಂತೆ ಸಿಂಪಲ್ ಪ್ರೊಸೀಜರ್ ಬಾರ್ಲಾಯ್ಕ ಉಂಟು ಟೇಸ್ಟ್ ಸೊ ನಮ್ಮ ಇತ್ತೆ ಟೇಸ್ಟ್ ಮಲ್ತು ನಿಕ್ಲೇ ಪನ್ ಪೆಂಚೊಂಡು ಬಲೆ ಗೈಸ್ ಸುರು ಅಲ್ಪುಗ ಬೆಲೆ ಸುರು ಅಲ್ಪಿ ನಮ್ಮ ಸುರು ಟ್ರಟ್ ಉಣ್ಕಣ ಹಾಗಂದ ರಾಲ್ ಟೇಸ್ಟ್ ಅಲ್ತಿ ಹಾಂ ತಿಂದಿ ರಿತೀಶ್ ತಿನ್ ಅವು ಪರ್ ಎಂಚ ರೀತಿಗೆ ಪಲ್ಸದ ಟೇಸ್ಟ್ ಸಾಕದಿಂಜ ಎಂಚ ಮಾಕ್ಟೇಲ್ ಸಿಂಪಲ್ ಮಾಕ್ಟೇಲ್ ಚೀಪ್ ಆ್ಯಂಡ್ ಬೆಸ್ಟ್ ಗೈಸ್ ಕಾಲಿ ನಿಗ್ಲಿ 20 ರೂಪಾಯಿ 20 ರೂಪಾಯಿ ಎಲ್ಲ ಬಡ್ಚಿ 10 ರೂಪಾಯಿದು ಒಂಜಿ ಪೀಲು 1 ರೂಪಾಯಿದು ಒಂಜಿ ಚಾಕ್ಲೇಟ್ ಬೊಕ್ಕ ಒಂಜಿ ಲೆಮನ್ ಹಾತಿ ಇಷ್ಟ ಸೊ ನಮ್ಮ ನಿಗ್ಲಿಗೆ ತಿಂದು ದಿಕ್ಕುವ ಗೈಸ್ ನಮ್ಮ ಎಗ್ ಫ್ರೈ ಮಲ್ತು ಮಾಕ್ಟೇಲ್ ಮಲ್ತು ಪಾರ್ದು ತಿಂದು ಮಾತ್ರ ಬತ್ತ ಸೊ ಎಂಕಂತೂ ಮಸ್ತ್ ಇಷ್ಟ ಅಂಡ ಮಾಕ್ಟೇಲ್ ಅಂತೂ ಸೂಪರ್ ಇತ್ತು ಸೊ ನಿಕುಲ್ಲ ಮಸ್ಟ್ ಟ್ರೈ ಮಲ್ಪ್ಲಿ ಸೊ ಬಾರ್ ಲಾಯ್ಕೊಂಡು ಸೊ ಬಲ್ಲಿ ನಮ್ಮ ಟೀಮ್ದಾಗಲ್ಲ ಅಕ್ಕಲಕ್ಕಲ ಎಕ್ಸ್ಪೀರಿಯನ್ಸ್ಗೆ ಏನು ಎಂಚಿತ್ತು ಇದೇ ಬಲ್ಲ ಇಡಲ್ಲ ಪನ ರಾಹುಲ್ ಪನ್ ಎಂಚಿತ್ತು ಅವು ಕಾಕ್ಟೇಲ ಮಾಕ್ಟೇಲ್ ನಿಕ್ ಕುಡ್ಚಿಯಲ್ಲ ಖಾಲಿ ಕಾಕ್ಟೇಲ್ ಮಾತೇನು ಅದ ಹಾಂ ಬೇತದಾಲೆನ್ನುಜಿ ಹಾಂ ಬಂದಿತ್ತ ಫೀಲ ವೆಜ್ಜಿ ಪೀಲೋ ಗೊತ್ತಿದೆ ಪೀಲೋ ಅಂತ ಗೊತ್ತಾಗ್ತದೆ 10 ರೂಪಾಯಿದು ಪೀಲೋ ಗೈಸ್ ಪೀಲೋದ ಫ್ಲೇವರ್ ಹೆಚ್ಚು ಐಟು ನಮ್ಮನ್ನ ಫ್ಲೇವರ್ ಇತ್ತು ಪಲ್ಸದ ಮಾತ್ರ ಏನು ಜಾಣ ನಿಕ್ಕ ಎಡ್ಡಾಡ ಎಗ್ ಬನ್ನಿ ಪದಾರ್ಲಿ ಸಬೇಕು ಬನ್ನಿ ಇವಾಗ ಪಾತಿರ ಪಾಯ್ದಿನ ಬನ್ಪೀರ್ ಇದು ಪಾತಿರ್ಲ ಎಂಚ ಇತ್ತು ಎದ್ದೆತ್ತಿಲು ಅವಿನ ಮಾಕ್ಟೇಲ್ ಕಾಕ್ಟೇಲ್ ಕುಡ್ಚಲಾಗ್ಲಿ ಕಾಕ್ಟೇಲೇ ಬರ್ಪುನ ಮಾಕ್ಟೇಲ್ ಎದ್ದೆತ್ತಿಲು ಕುಚ್ಚಿಲ ಎದ್ದೆತ್ತಿಲು ಫ್ರೈ ಇರೇಗಿದಲ್ಲ ಪಂಡ್ರು ನಿಮ್ಮ ಸೂಪರ್ ಇತ್ತು ಯಾಕಿತ್ನ ರಗಲಿ ಸೊ ಗೈಸ್ ನಮ್ಮನ್ನ ಏನಿತ್ತ ಈವ್ನಿಂಗ್ ಮಸ್ತ್ ಲಾಯ್ಕಂಡು ಸೊ ಎಗ್ ಫ್ರೈ ಪ್ಲಸ್ ಮಾಕ್ಟೇಲ್ ಬಾರ್ ಲಾಯ್ಕ್ ದ ಮಾಕ್ಟೇಲ್ ನಿಗ್ಲಿ ಪ್ರೊಸೀಜರ್ ಪಂತೇನೆ ಬೊಕ್ಕಲ ನಿಗ್ಲಿ ಹಿಡ್ಲ ಗೊತ್ತಾಯ್ತು ನಾ ಕಮೆಂಟ್ಸ್ ಇಡ್ಕೆ ಏನಿಲ್ಲ ಏನು ಕೂಡ ಕರೆಕ್ಟ್ ಬರೆದು ಪಾಡುವೆ ಸೊ ಇನ್ನಿತ್ತ ಈ ಲಾಗ್ ಐತೆ ಸೊ ನಮ್ಮ ಈವ್ನಿಂಗ್ ಟೈಮ್ ಪಾಸ್ ಲಾಗ್ ಮಾಡ್ತೇನೆ ಸೊ ನಿಕ್ಲಿಗೆ ಇಷ್ಟ ಅಂಡ ಸೊ ನಿಕ್ಕುಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಅಂಚೆ ನಾ ವೀಡಿಯೋಗೆ ಲೈಕ್ ಮಲ್ಪ್ಲಿ ಸೊ ತಿಗ್ಗ ನಮ್ಮ ನೆಕ್ಸ್ಟ್ ಲಾಗ್ಡು ಅದನ್ನ ಟೇಕ್ ಕೇರ್ ಆ್ಯಂಡ್ ಬಾಯ್